ಇಲ್ಲ ಪೋ ಬಿರು ಪಿರೋಕು ನಿಸ್ತಲು ಗಗ್ಗರ ಪಿರೌಡು ತಡೆ ಬರ್ತು ಬರ್ಚ ಅವಳು ಬರ್ಚಿ ಮಾರೆ ಅವಳು ಉಂಡತ ಕ್ಯಾಮರಾ ಮೂರು ಇಮೇಟ್ ಪೋ ಉಲ್ಟಾ ಸಾಲ दादा itu boleh itu berapa tadi ya Berarti lekan itu. Ya, itu lewat sendiri ya. Oke lagi itu. Boleh. Dan dari ini. Kan kono deh. Boleh ya, dari mau demikian. Cross ಬಂತು ಇಲ್ಲೇ ಕ್ರಾಸ್ ಅದು ಇಡೇ ಬಲಿಗೆ ಮೂಲೆ ಉಂಟು ಅಕ್ಕಲು ಮೂಲೆ ಉಂಟು ಗೊತ್ತು ಅಷ್ಟೇ ಕರೆಕ್ಟ್ ಚೂರು ಇನ್ನೂ ಉಂಟು ನಲ್ಲ ಇಂಚು ಬರುತ್ತೆ ನಲ್ಲ ಚೂರು ಸರಿ ಟೈಪ್ ಮಿಸ್ಟೇಕ್ ಇದೆ ಆ ಕಾರ್ ಒಂಚೂರು ಡೌನ್ ಮಾಡ್ತೇವೆ ಡೌನ್ ಮಾಡ್ತೇವೆ ಹಾಂ ಮುಟ್ಟ
그자.
그렇구나. 월이 같은 거 밑에보나 저거 엄청 나왔으니까. ಅಲ್ಲೇ ಬರೋದಿಲ್ಲ ಗಟ್ಟ ಒಂದಿಜ್ಜಿ ಆಡಿಯೋ ಮೆಲ್ಲದಿಲ್ಲ ಆಡಿಯೋ
ಈ ಒಂಟಿಗಟ್ಟೆ ಆಯ್ತಾ ಏನು ಕೊಡೆ ನಡ್ಕೊಂಡು ಮಾಡ್ತಾರೆ ಕೊಡೆ ನಮ್ಮಲ್ಲ ಅದೇ ಹಾಂ ನೋಡ್ತಾರೆ
Ponte un play.
ನೀರಲ್ಲಿ ಅವ್ರು ಉಂಟೊಂದಾರೆ ಅದ್ರ ಬರ್ತೀರ ಬಗ್ಗೆ ಒಂದ್ಸಲ ಆಯ್ತು ಉಂಟೊಂಡು ಆಮೇಲೆ ಹೋಗ್ತಾರೆ ಕಾರ್ ರೆಡಿ ಮಾಡುವುದು Iya betul. Kalau dia ada lah, dia orang dia ada. Dia orang dia ada. Anak, rata sama. Ya. Apa kau malah rata dah? Kira kira lagi. Nampak? Pipi.